ಮಾತೆರ್ಲ ನಾಗರ ಪಂಚಮಿಗ್ ಪೇರ್ ಮೈಪೆರೆ ಪೋವೊಂದು ಪೋವೊಡು ಅಂಚನೆ ನಾಗರ ಪಂಚಮಿದ ಒಂಜಿ ವರ್ಷೊಗೊರ ಬರ್ಪುನ ಅಂಚಿನ ಒಂಜಿ ತುಳುನಾಡ್ದ ಒಂಜಿ ಪರ್ಬ ಪನೊಲಿ. Hi guys, fun with Tanvi YouTube ಚಾನಲ್ಗೆ ಮಾತೇನೆಲ್ಲ ಮೋಕೆಡೆ ಎದ್ಕೊಂಡೊಂದಿಲ್ಲ. ಇನ್ನಿದಾದ ವಿಷಯ ಪಂಡ ನಾಗಾಗ ಪೇರು ಮೈಪೆರೆ ಬೈದ ಎಂಕ್ಲು ಎನ್ನ ಪಪ್ಪನ ಕುಟುಂಬ ಮೊಕಲ್ನ ಕುಟುಂಬದ ಅಂಚ ನೀಟ ಪ್ಲೇಸ್ ಶೋಕುಂಡು ಪೂರ ಪ್ಲೇಸ್. ನನ್ನೆಲ್ಲ ಜನ ಬರೋಂದಿಲ್ಲೇರು. ಸೂಪರ್ ಉಂಡದ. ಒರ್ತಿ ಬೂರಿಯಲ್. ಹೊಟ್ಟೆ ಬೂರಿಯಲ್ಲಿ ಮೋನೆ ತೋಜಲ. ಅಲೆ ಬೂರಿಯರಿಗೆ ಎಂಚ ತೂಲಯ ತಿರ್ಗಿಯ ಅಲ್ಲಿ ರೀಚ್ ಆಯ. ಮಸ್ತ್ ಶೋಕ್ ಪ್ಲೇಸ್. ಚಪ್ಪಲ್ದಿಲ್ಲ. ಮೀಸೆಪು ಮೀಸೆಪು. ಬೆಂಗಳೂರಿನಲ್ಲಿ. ನೆಂಚ ಕಟ್ಟುನು ಕಲ್ಪದ ಕೊರ್ಲವೆ. ಏತ್ ರೂಪಾಯಿ ಅಂದ ಮಲ್ಲೆ ಜಪಣ ಕಟ್ಟದೆ ಬರ್ಲಿ. ಓ, ಒಂದು ಇಂಚನಾ? ಗೊತ್ತಾ ಅಂದಿ ಒಂದು ಸರಿ ಮೋಲ್ ಕಟ್ಟಿ ಮೋಲ್. ಹಾ, ಅಂದು ಪೂ ಕಟ್ಟುನ ಎಕ್ಸ್ಪರ್ಟ್ಸ್ ಪೂರ ಶೋಕ್ ಶೋಕ್ ಮಂತ ಪೂ ಕಟ್ಟೋದಿಲ್ಲ. ಪರಿದಿನೇನು ಪೂರ ದಯ ಪಾಡುವ ಮಾರೆ ಪಂತುನೆ ಅಂದ ಎತ್ತು ಕೊಡ್ತೇವೆ ಅಂದ. ಬಾರಿ ಶೋಕ್. ಯಾವ ಒಂತೆ ಯಾವ ಮಸ್ತ್ ಬರ್ಚಿ. छोटा गैंग, छोटा तक बड़ा बड़ा ध्यान मात्र छोटा. ತುಕೋರ ಉಂತಿಯಾ ಕುಂತು ಸಾರ್ ಎಂಕ್ಲೆ ಸೀಟ್ ತಿಕ್ಕರ ಉಂತಾಯ್ನ ಒಕ್ಕ ಬೇತೆದ ಐನ್ ಪಿಲ್ಲೆಲ್ ಪಂಡಾವಯ. ದೊಡ್ಡ ಮಾಮಿ ಬತ್ತಿನ ಕುದುರೆ ಲೆಕ್ಕಡ್ ಬತ್ತಿನ ಅಲ್ಪ ಕುಲ್ಲೆ ಅವೆ ಎಂಕ್ಲೆ ಕುರ್ಸು ದೀದ್ ಬತ್ತ ಕುಲ್ಲೆ ಕುಲ್ಲೆ ಅವೆ ಕುಲ್ಲೆ ಬತ್ತ ದೊಡ್ಡಮ್ಮ. ಎಂಕ್ಲು ಅಲ್ಪಡ್ದು ಕೂಡ ಇಂಚಿ ಬತ್ತ ತೋಟದ ಅಂಚಿ ಮುಲ್ಪ ತೋಟ ಹೌದಾದ ಕೆದುವ ಕೆದು ಅತ್ತು ಪಲ್ಲ ನಿನ್ನ ಮಂಡೆ ಅವು ಪಲ್ಲಾಗೆ ಆತು ಮಲ್ಲ ಪಲ್ಲ ಮಂಡೆ ಎಲ್ಲಿಯ ಹೌದಾದ ಒಂಜುಂಡು ಬೇ ಐಕ್ ದಾದ ಪುದರ್ ಕೆರೆ ಕೆದು ಕರೆಕ್ಟಾ ಶೀ ಟ್ಯಾಂಪನ್ನ ಕರೆಕ್ಟ್ ಉಂಡು ಕೆದು ಉಂಡು ಮಲ್ಲ ಕೆದು ಉಂಡು ಶೋಕ್ ಉಂಡು ನೆಟ್ಟೆ ಸ್ವಿಮ್ಮಿಂಗ್ ಪೂಲೇ ಪೋದು ಅವರ ಸ್ವಿಮ್ಮಿಂಗ್ ಪೂಲ್ಗೆಯಾ ಎಂಕ್ಲ ಜವನೇ ಪೂರ ಬರೋದಿಲ್ಲ. ನೇಚರ್ ಎಂಜಾಯ್ ಮಾಡ್ತಾರೆ. ಫುಲ್ ಶೋಕ್ ಉಂಡು ನೆಟ್ಟೆ ಆತ ಎಂಕ್ಲ ಇಲ್ಲದಲ್ಪ ಪುರಿಂಚಿಜ್ಜಿ ಈ ತೋರಾತ ಮೆಲ್ಲ ಮಾರದೆ. ಹಾ, ಜಪ್ಪು ಜಪ್ಪು ಶೋಕ್ ಉಂಡು. ಮಲ್ಲ ಬೇತದಲ್ಲ ಬೋಡೆ. ಫೌಂಟೇನ್. ಹ್ಯಾಂಗಿಂಗ್ ಬ್ರಿಡ್ಜ್ ಇತ್ತು ದೊಡ್ಡ. ಆಯ್ ಮಲ್ಲ ಮಾರ ಇತ್ತಿ ಬೊಡ್ಚಿಯ ದೊಡ್ಡ ಬೈದೆ ದೊಡ್ಡ. ಶೋಕ್ ಉಂಡು ಪ್ಲೇಸ್ ಪೂರ ಮಸ್ತ್ ಶೋಕ್ ಉಂಡು. ಏನ್ ಬೊಡ್ಚಿಯ ಇಂದ ವಿಡಿಯೋ ಮಂತೊಂದುಲ್ಲ ಎಲ್ಲ ನೆನಪು. ಎಂಕಿನ ವಿಠಲ್ ಶೆಟ್ಟಿನ ಅರವತ್ತಗುವ ಗತಿ ಬತ್ತಿನಿ ಯಾನ್ ಸೈಪೆ. ಇದು ಇಲ್ಲಿ ಪೂರ ಬತ್ ಮೂಲ್ ಕುಲ್ದೇರ್ ಗುತ್ತು ಮನೆನಾ ಇದು? ದುಂಬುದ ಇಲ್ಲಿ, ದುಂಬುದ ಇಲ್ಲಿ ಶೋಕುಂಡು. ಆ ಇವುಲೇ ಪೋಯ ವಿಡಿಯೋ. ಆ ಇವು ಬಾಕಿಲ್ ಪಡೆದು ಬಾಕಿಲ್. ಅಲ್ಲ ಅಲ್ಲ, they ಶೋಕುಂಡು ಬಲೆಯ. ಏ ಕಿಚನ್ ಪೂರ ಉಂಡಿಯಾ. ಒಂದು ದುಂಬುದ ಇಲ್ಲಿ ಲೈಟ್ ಒಂಚೂರು ಇಂಚಿ ಪಾಡು. ಆ. ಆ? ಅಮ್ಮ, ಅಲ್ಲೇ ಕೂಡ ನಾ ಮಾಡಿದ್ರೆ ಬರ್ತೀನಿ. ನಮ್ಮ ಕೂಡ ಎದುರಿಗೆ ಬತ್ತಯ. ಹೆಂಗ್ ಈ ಮೇಡ್ದೆ ಪೂದ ಆ ಮೇಡ್ದೆ ಬತ್ತ ಕೂಡ ಹೆಂಗ್ ನೆಟ್ಟೆಡ್ದೆ ಪೋಯಿನಿ ಆಮೇಲೆ ಸೇಮ್. ಹಾ ಅಲ್ಪಡ್ದೆ ಪೋಯಿನಿ. ಹಾರರ್ ಹಾರರ್ ಮೂವಿದಲ್ಲೇ ಕೊಂಡು. ಓ ಆಂಡ್ ಮುಖದಾದನ ಮಂತೇಳಿ. ಸರಿ, ನಿಕ್ ನೆಕ್ಕೆನ ಬೈದಿನಿ. ಅಂದೆ ಹಿಂದೆ ಏರ್ನ ಇಲ್ಲ. ನಮ್ಮನೇನಾ ನಮ್ಮನೇನಾ? ಆ. ವಾವ್, ಇದು ನಮ್ಮನೆ ಇಲ್ಲ. She ಅಂದು ಇಲ್ಲ. ಶೋಕ್ ಇತ್ತುಂಡಿಯ ಹಾರರ್ ಎಕ್ಸ್ಪೀರಿಯನ್ಸ್ ಎಂಚತ್ತುಂಡಿಯ ಹಾರರ್ ಎಕ್ಸ್ಪೀರಿಯನ್ಸ್? ಶಾರ್ಟ್ ಮೂವಿಗೆ. ಅಂತೂ ಅಂತೂ ಒಂಜಿ ಬಾಕಿಲ್ ಪುಡತ್ ಪಾಡಿಯರ್. ಕಂಗ್ರಾಚುಲೇಷನ್ಸ್, ಎಡ್ಡೆ ಬೇಲೆ ಮಂತೇರ್ ಬತ್ತದ. ಏ ಮೈತಿದಿ ಆಯ್ ಮೈತಿದಿ ಬತ್ತೀನಿ ಅನ್ನ. ಅಷ್ಟು ದೊಡ್ಡ ಅಜ್ಜೇರ್ ನಂಗೆ ಇಜ್ಜಿ ಮುಲ್ತಕ್ಲು ನಾನೆ ನಾನು ಇದು ಅಂದ ಹೊಂದಿಯ ಹೊಂದಿಯ. ಆ ರಟ್ಟಲಕ್ಕ ಅದು ಕೂತು. ಉಸಿರಾಡೋಚಿಯ. ಎಂದೆ? ದಾದೆ ದುಂಬು ಅಜ್ಜರ್ನಕ್ಲು ಗೊಬ್ಬರ ತುಂಬೊಂದಿನ ಬಟ್ಟಿ. ಇತ್ತದಕ್ಲು ಗೊಬ್ಬರ ಬೊಕೊಯ್ ತುಮ್ಮುನ್. ಬಟ್ಟಿ ಇದು. ಹಾ ನು ತೂತರತ ದುಂಬುದ ದುಂಬುದ ನು ತೂತರು ಬೊಕ ಬೊಕ. ಕರೆಂಟ್ ಉಂಟು. ಇಂದ ಏತ್ ಶೋಕ್ ಉಂಡತ ದುಂಬುದ. ಅಪ್ಪಾಗ ಎಂಕ್ಲ ಅಜ್ಜಿ ಬೂರ್ನ ಮೊಕ್ಲ ಮೂಜಂತ ಮಂಡೆಗೆ ಅವಯ. ಲೇ ಫ್ಯಾನ್ ತಿರ್ಗುಂಡಿಯ. ಶೇ ಫ್ಯಾನ್ ತಿರ್ಗುಂಡಿಯ. ನಯ ಅಲೆಗಲ್ಪ ಪೋಯಿ ನಾಯಿ ಜಾನ್ ಕುಡರ ಕುಡರ ಒಲ್ಪಡ್ದು ಬತ್ತ. ಕುಡ ಪೋ ಕುಡ ಪೋ ಅಡೆಗೆ ಅಂದಿಯ. ಚೇಂಜ್ ಅವನುಂಡಿಯ ನಾಗವಲ್ಲಿ ಅದು ಬದಲಾವೊಂದುಲ್ಲ. நீ என்ன எரிச்சு சாம்பலாக்குனாலும் நான் உன்னை பழி வாங்காம விட மாட்டேன்டா. ತೂಪಲ್ಲ ದಾದ ಇಂದಕ್ಕೆ ಈ ದುಂಬುದಾಗೆ ಅವಲ ದುಂಬುದ ಓಲ್ಡ್ ಕಾಲದ ದುಂಬುದ ಪೂರ ಆವಲಿ ಆತ ನಾನೆಲ್ಲ ಜೀವಡಿಪ್ಪುನ ಶೋ ಕುಂಡು ಮಾತ್ರ. ಇಲ್ಲಿ ಎಂಕಲ್ನ ದೊಡ್ಡ ಪಿಜ್ಜಿ ಏರ್ ಅಪ್ಪಾಗ ದುಂಬುದ ಕಾಲ ಹೊಡಿತೀನಿ ಇಲ್ಲಿಗೆ ಇತ್ತಾಯ್ತು ಏರ್ಲ ಇಜ್ಜೇರ್ ನಿನ್ನ ಅಜ್ಜಿ ಶುಂಠಿ ಪೋ ಒಂದ ದುಂಬುಂಡು ಆ ಇಜ್ಜಿ ಮಸ್ತ್ ದುಂಬುಂಡು. ಈ ಮುಕ್ಕೋಡೆ ಪೂರ ಬರ್ಸ ಬರೋದು ಇತ್ತು ನೀನು ದೊಂಬುಂಡು ಎಂಕ್ಲ ದೊಡ್ಡ ಬಲೆ ಲಕ್ ಲಕ್ ಕುರ್ತೆಲ್ ದಾದ ದಾದ. सेल्फी नहीं है रे भाई, वो ये वीडियो है। हाँ दाला पानले दाला ಅನ್ಸ್ತಾರೆ ಅಪ್ಪಣ್ಣ. Get lost, get lost from here. ದಾಲ ಪಾನಾತ ಆಯ್ ಪಾನ್ ಪೂಜೆ ಬಿಡು. ಆಗ ಆತ ಮೀಟ್ರ್ ಇತ್ತುಂಡಾತ ಪಾನ್ ಪೂಜೆ ಅಂದ್ ಎನ್ನ ಸಬ್ಸ್ಕ್ರೈಬರ್ಸ್ ಮಿನಿ ತಿಕ್ಕೆಂಡ ಓ ಈ ರಾರತಿ ಎಂದು ಪಂಡಂಡ ಅಂದ್ I ಕೈ ಮೋನೆ ತೋಜೋಜೆ ಅಂದ್ ಓಲಂಡಲ ತಿಕ್ಕಂಡ ಎಂಕ್ ಎಂಕ್ ರಪ್ಪ ಕಮೆಂಟ್ ಮನ್ಪ್ಲೆ ಬೀಚ್ it ಪೂರ ತಿರ್ಗೊಂದಿ. ಭಟ್ರು ಹತ್ತಿರ, ಭಟ್ರು ಹತ್ತಿರ ಓಲಿರ್ ಮಲ್ಲ ಭಟ್ರು. ಬರೀ ಮುಚ್ಚಲ ದಿಪ್ಪುಲ್ಲ ಮುಚ್ಚಲ ಉಂಡಲ್ವಾ? ಮುಚ್ಚಲ ಉಂಡು ಬಾ. ಎಂಕ್ಲ ಪೂಜೆ ಪೂರ ಅಂಡ್ ಪ್ರಸಾದ ದೆತ್ತೊಂದುಲ ಅಂಡ್ ಬೊಕ್ಕ ಇತ್ತೆ ವನಸ್ಗ್ ವನಸ್ಸಿಗೆ ಪೋಂದುಲ್ಲ. ವನಸ್ ಎಕಡೆ ಎಂಕುಲು ಪೋಯತ್ತೆ ಅಲ್ಪ ವನಸ್ ಒಂದು ಬನ ಮುಲ್ಪರ್ದು ಇತ್ತೆ ವನಸ್ಸಿಗೆ ಪೋಯಾರ ಮೂಲೊಡ್ತಿ ತುಲೆ ಎಕಡೆ ಬತ್ ಕಾತ್ಕುಲ್ದಲ್ ವನಸ್ಸಿಗೆ ವನಸ್ ಇತ್ತು ನೇತ್ಗಳು ಬೇಗ ಲಾಪು ಓಟೆ ಬಡವು ಗಂಟೆ ಆಯ್ತಾಯಿನ್ ಗೊತ್ತುಂಡ ಒಂಜಿ ಗಂಟೆ ಒಂಜಿ ಗಂಟೆ ಆಯ್ನ ಆತೆ. ಮಸ್ತ್ ಶೋಕುಂಡು ಪ್ಲೇಸ್ ಉಂದು. ಆ್ಯಕ್ಚುಲಿ ಫಸ್ಟ್ ತಿಕ್ಕಿನೆ ಪಂಡಂಡ ಅಷ್ಟಮಂಗಳ ಪೂರ ಆದ್ ಈತ್ನೆಟ ಪಪ್ಪನ ಕುಟುಂಬದಕ್ಲು ಬೇತೆ ಕೋಡಿದ್ ಪೇರ್ ಮಾಯ್ತೊಂದು ಇತ್ತೀನಿ. ಅಷ್ಟಮಂಗಳ ಪೂರ ಅದು ದಯ್ಯ ಮೂಲು. ಅಷ್ಟಮಂಗಳಪುರ ಅದು ಮೂಲು ಆದಿ ನಾಗನಾದಿಂದು ಗೊತ್ತಾಯ್ ಬೊಕ್ಕ ಫಸ್ಟ್ ಟೈಮ್ ಮೂಲು ಬತ್ತದು ಪೇರ್ ಮೈಪುನು. ಅಂಚ ಪ್ಲೇಸ್ ಮಸ್ತ್ ಶೋಕುಂಡು ಮಾತೆರೆಗ್ಲ ಇಷ್ಟ ಅಂಡ್ ಬಣ್ಣ ಪೂರ ಮಸ್ತ್ ಎಡ್ಡೆ ಉಂಡು. ವೆಹಿಕಲ್ ಬರ್ಪುಜಿ. ವೆಹಿಕಲ್ ಬರ್ಪುಜಿ, ನಡ್ಕೊಂಬರೋಡು. ಅಂಚ ಶೋಕುಂಡು ಮಸ್ತ್, ಜಾಗ ಪೂರ ಮಸ್ತ್ ಎಡ್ಡೆ ಉಂಡು. ಅವು ದುಂಬುದ ಪೂರ ಅಂಡ ದೇವಸ್ಥಾನದಲ್ಪನ ಒಂಜಿ ಬನತಲ ಕಿತ್ತಿನಿ. ಇಂದು ಬನ ಪಂಡ ನಿಜವಾದ್ಲ ಒಂಥರ ಸೆಪ್ರೇಟ್ ಉಂಡು. ಪಂಡ ಕಾಡುದ ಮಧ್ಯೆಡ್ ಎಂಚ ರಿಯಲ್ ಆದಿಪ್ಪುಂಡು ಅಂಚನೆ ಉಂಡು. ಇಂದು ದುಂಬು ಅಜ್ಜಿನ ಎಂಕ್ಲ ಅಜ್ಜಿನ ಕಾಲಡ್ ಅಕ್ಕಲು ತೂವೊಂದಿತ್ತಿನಿ ಎಣ್ಣೆಗೆ. ಐಬೊಕ್ಕ ಅವು ಮಿಸ್ ಆದ್ ಬೇತೆ ಕೋಡಿಡ್ ಪೂರ ಪೇರ್ ಮೈಪೆರೆ ಸುರು ಮಂದಿನಿ. ಇತ್ತೆ ಕೂಡ ತಿಕ್ಕುದುಂಡು ಅವು ಪೂರ ದೊಡ್ಡನಕ್ಲ್ನ ಇಲ್ಲಿಗೆ ಕಡೆಂಕ್ಲು ಪೋಯತೆ. ಅವು ಪೂರ ದೊಡ್ಡನನೆ ಇಲ್ಲಿಗೆ ದುಂಬುದ ಎಂಕ್ಲ ಪಿಜ್ಜಿನಕ್ಲು ಪೂರ ಇತ್ತಿನ ಇಲ್ಲಿಗೆ ಅವು. ಅಡೆಲ್ಲ ಪೋಯರ ತಿಕ್ಕುದು ಎಡ್ಡೆ ಇತ್ತದ. ಓಡೆ? ನಮ್ಮ ಅಜ್ಜಿ. ಹಾ, ಕುಡೊಂಜಿ ಅಜ್ಜಿ ಇಲ್ಲು ಉಂಡು. ಅವು ಎಂಕ್ಲ್ನ ಅಜ್ಜಿ ಇಲ್ಲು. ಇಂದು ಇಂದು ಬೇತೆ ಪಿಜ್ಜಿ ಪಿಜ್ಜಿನಕ್ಲು ಇತ್ತಿನ. ಅಂಚ ಅಂಚಿತ್ನ ಪೂರ ಸಂಗತಿ. ಇತ್ತೆ ನಮ್ಮ ರಡ್ ರಡ್ ಉನ್ಕ ಪೋದು ಐಸ್ನೆಟ್ ದುಂಬುದ ಕಿದ್ದೆಯ ಶೋಕುಂಡು. ಒಂಥರ ಅಜ್ಜಿ ಅಡಿತ್ತು ಇಂಚಕ್ಕಿದ್ದ ಬೊಕ ಇತ್ತೇರು ಇಂಚಕ್ಕಿದ್ದ. ಪಾಯಸ ತಿನ್ಕ ಬಲ ಸೋನಿ. ಹಾಂ, ಬತ್ತ. ಇಲ್ಲ ಪೋಪುಂಡು ಪೂರ ಗಂಟೆ ಮುಟ್ಟೆ ಪತ್ತುಂಡು. ಪೋಪುಂಡು ಪೂರ ಎಲ್ಲ ಪತ್ತೊಂದು ಪೋಪುಂಡು. ಹಾಂ ಹಾಂ, ಪೊಪ್ಪ ಪನ್ಲೆ ದಾದಂಡಲ ನಾಗರ ಪಂಚಮಿದ ಬಗ್ಗೆ ದಾದಂಡಲ ಪನ್ಲೆ. ನಾಗರ ಪಂಚಮಿದ ಬಗ್ಗೆ ಪನ್ಪುಂದಾದ ಪಂಡ ಮಾತೆರ್ಲ ನಾಗರ ಪಂಚಮಿಗ್ ಪೇರ್ ಮೈಪೆರೆ ಪೋವೊಂದು ಪೋವೊಡು. ಅಂಚನೆ ನಾಗರ ಪಂಚಮಿದ ಒಂಜಿ ವರ್ಷೊಗೊರ ಬರ್ಪುನ ಅಂಚಿನ ಒಂಜಿ ತುಳುನಾಡ್ದ ಒಂಜಿ ಪರ್ಬ ಅಂದ್ಲ ಪನೊಲಿ. ಅಂಚಾದಿಪ್ಪುನಗ ಮಾತೆರೆನ್ಲ ನಿಕುಲು ಪೋನಗ ನಿಕಲ್ನೊಟ್ಟಿಗೆ ನಿಕಲ್ನ ಕುಟುಂಬ ಎಡ್ಡೆ ಜೋಕ್ಲೆನ್ ದುಂಬು ಮೇಯ್ನ್ ಆದ್ ಲೆತೊಂಪುಲೆ. ಜೋಕ್ಲೆನ್ ಲೆತೊಂಬೋದು ಜೋಕ್ಲೆಗ್ ಅಲ್ಪ ತೊಜ್ಪಾಲೆ. ನಿಕಲ್ನ ನಾಗಮೂಲ ಸ್ಥಾನ, ಎಂಕಲ್ನ ನಾಗನ ಒಂಜಿ ಸಾನ್ನಿಧ್ಯ ಮೂಲು ಪಂಡದ್ ತೊಜ್ಪಾಲೆ. ದಾಯೆ ಪಂಡ ಜೋಕ್ಲೆಗ್ ಗೊತ್ತಿಪ್ಪುಜಿ. ಇತ್ತೆದ ಜೋಕುಲು ಎಂಚಿನ ಪಂಡ ಅಕಲ್ನ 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 ಒಂಜಿ ಸಾದಿಡ್ ಉಪ್ಪುವೆರ್. ಅಕಲ್ ತುಳುನಾಡ್ದ ಸಂಸ್ಕೃತಿ ಎಂಚಿನ ಪನ್ಪಿನ ನಮ್ಮನೆ ಇತ್ತೆ ತೆಜ್ಪದ ಕೊರಿಯರ್ನಂಡ ಮಾತ್ರ ಅಕ್ಲೆಗ್ ಗೊತ್ತಾದುಪ್ಪುಂಡು. ಐಕಾತ್ರ ನಾಗರ ಪಂಚಮಿಗ್ ನಾಗನಡೆ ಪೋನಗ ಜೋಕ್ಲೆನ್ ಲೆತೊಂಪೋದು ಜೋಕ್ಲೆಗ್ ಅಲ್ಪ ಆಪುನಂಚಿನ ಎಂಚಿನ ಮಾತ ಸೇವೆಲುಂಡು ಐನ್ ಮಾತ ಅಕ್ಲೆಗ್ ಮಾತ ಪಂಡ್ ಕೊರ್ದು ಇಂಚ ಇಂಚ ಮಾತ ಆಪುಂಡು ಪನ್ಪಿನ ತೆರಿಪಾದ್ ಕೊರಿಯರ್ನಂಡ ದುಂಬುದ ಪಿರವು ಅಕ್ಲೆಗ್ ಅಕಲ್ನ ಸಾದಿಗ್ಲ ಒಂಜಿ ಸಾದಿ ಆದ್ ಪೋಪುಂಡು. ಅಂಚಾದ್ ನಾಗರ ಪಂಚಮಿಗ್ ಮಾತೆರ್ಲ ಪೋದು ಒಂಜಿ ನಾಗರ ಪಂಚಮಿದ ಒಂಜಿ ಆ ನಾಗನ ಒಂಜಿ ಕೃಪೆಗ್ ಪಾತ್ರರಾವೊಡು ಪಂಡುದು ಮಾತೆರ್ಡಲ ನಟ್ಟುನು. ಪೇರ್ ಮೈತ್ ದಾಂಡು ಎಂಕ್ಲು ಇಲ್ಲಡೆ ಬತ್ತ. ಮಾತೆರೆಗ್ಲ ನಾಗರ ಪಂಚಮಿದ ಶುಭಾಶಯ. ನಿಕಲ್ನ ನಿಕಲ್ನ ಕುಟುಂಬದಡೆ ಪೇರ್ ಮೈಪೆರೆ ಪೋಲೆ. ವಾ ದೇವೆರೆನ್ ನಂಬಿಜಿಂಡಲ ನಾಗದೇವೆರೆನ್ ನಂಬೋಡು, ಅವೇ ನಮಕ್ ಮೇಯ್ನತೆ. ಅಂಚಾದ್ ನಾಗದೇವೆರೆನ್ ನಂಬಂಡ ಮಾತ ರೋಗ ರುಜಿನ ದಾದಿತ್ತುಂಡಲ ಅವು ಪೂರ ಎಲ್ಲ ಪೋಪುಂಡ್ಗೆ. ಬೊಕ್ಕ ಗೊತ್ತುಂಡತೆ ನಮ್ಮ ತುಳುನಾಡುದ ಮೇಯ್ನ್ ನಾಗದೇವೆರೆ, ಕಣ್ಣು ತೋಜುನ ದೇವೆರ್ ಪಂಡ ನಾಗದೇವೆರ್. ಅಂಚಾದ್ ನಾಗದೇವೆರೆನ ಭಕ್ತಿ ಮನ್ಪೊಡು. ಬೊಕ್ಕ ಆಂಡ್ ನಿಕ್ಲ ಪೇರ್ ಮೈತುದ ಆಂಡಂದೆನ್ನೆ ಎನ್ನ ವ್ಲಾಗ್ ಬನ್ನ ನಿಕ್ಲ್ನಲ ಪೇರ್ ಮೈಪೆರೆ ಪೋದು ಆದಿಪ್ಪು. ಮಾತೆರ್ಲ ಪೋಡು, ಮಾತೆರ್ಲ ಇಲ್ಲಡ್ ಪೋಯೆರ್ ಅಮ್ಮ ಪಪ್ಪ ಪೋಯೆರ್ ಮನ್ಪಂದೆ ಕುಲ್ಲುನತ್ತು. ಮಾತೆರ್ಲ ಎಂಕ್ಲೆ ಏಜ್ ದಕ್ಲು ಪೂರೆರ್ಲ ನಾಗದೇವೆರ್ ನಡೆ ಪೇರ್ ಮೈಪೆರೆ ಪೋಲೆ. ಮಾತೆರೆಗ್ಲ ಎಡ್ಡೆ ಆವಡ್ ಅಂಚ ಪನೊಂದು ಎನ್ನ ಇನಿತ ವ್ಲಾಗ್ನ ಎಂಡ್ ಮನ್ಪುವೆ. ಎನ್ನ ವ್ಲಾಗ್ ಇಷ್ಟ ಆದಿತ್ತುನ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೋಡ್ಚಿ. ಓಕೆ, ಬಾಯ್ ಬಾಯ್. ಬಚ್ಚಿನ ಮಸ್ತ್ ದೊಂಬು ಕಾಯೊಂದುಂಡು. ಕಾಂಡೆ ಪೂರ ಬರ್ಸ ಬರ್ಪುಂಡು ಅಂದ್ ಪೋಡಿ ಒಂದಿತ್ತ ಅಂಡ್ ಇತ್ತೆ ಫುಲ್ ದೊಂಬುಂಡು. ಅಂಚಾದ್ ಎಡ್ಡೆ ಉಂಡು ಒಂತೆ ದೊಂಬಿತ್ತಿನ ಇಂಚಿನ ಅಲ್ಪ ಪೂರ ಕೆಸರಾತು ಮಸ್ತ್ ಶೋಕುಂಡು ಪ್ಲೇಸ್ಲ. ಓಕೆ, ಬಾಯ್.